ಶಾಂತಿ. ಮುರುಳಿದ ದಿನಾಂಕ ಬಾದುಂಡು 23/1/25 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಮುಖ್ಯವಾದ ರಡ್ಡು ಪಾತೆರನು ಮಾತೆರೆಗ್ಲ ತೆರಿಪವಡಾಪುಂಡು ಸುರುಕಾದು ಬಾಬನು ನೆನಪು ಮಲ್ಪುಲೆ ರಡ್ಡನೆಯದು 84 ಜನ್ಮದ ಚಕ್ರವನ್ನು ತೆರೆಯುನ್ಲೆ ಅಪಗ ಮಾತ ಪ್ರಶ್ನೆಲು ಸಮಾಪ್ತಿ ಆಪುಂಡು. ಪ್ರಶ್ನೆ: ಬಾಬನ ಮಹಿಮೆಡು ವಾ ಶಬ್ದಲು ಬರ್ಪುಂಡು ಅವು ಶ್ರೀಕೃಷ್ಣನ ಮಹಿಮೆಡಿಜ್ಜಿ? ಉತ್ತರ: ವೃಕ್ಷಪತಿ ಒರಿ ಬಾಬನೇ ಆದುಲ್ಲೇರು ಶ್ರೀಕೃಷ್ಣಗ್ ವೃಕ್ಷಪತಿ ಬಂದು ಪನ್ಪುಜೆರು. ಬಾಬನ ಅಪ್ಪನ ಅಪ್ಪ ಪತಿಯರ್ನ ಪತಿ ಬಂದು ಒರಿ ಬಾಬಗೆ ಪನ್ನೊಡಾಪುಂಡು ಶ್ರೀಕೃಷ್ಣಗತ್ತು. ರಡ್ಡು ಜಂತ ಮಹಿಮೆಲ್ನ ಬೇತೆ ಬೇತೆಯದು ಸ್ಪಷ್ಟ ಮಲ್ಪುಲೆ. ಪ್ರಶ್ನೆ: ನಿಕುಲು ಜೋಕುಲು ಹಲ್ಲಿ ಹಲ್ಲಿಡು ವಾ ಡಂಗುರುನು ಸಾರುಡಾಪುಂಡು? ಉತ್ತರ: ಹಲ್ಲಿ ಹಲ್ಲಿಡು ಡಂಗುರುನು ಸಾರುಡು ಮನುಷ್ಯರಿರ್ದು ದೇವತೆ ನರಕವಾಸಿರ್ದು ಸ್ವರ್ಗವಾಸಿ ಎಂಚಾವಲಿ ಪನ್ಪುನೇನು ಬತ್ತುದು ತೆರಿಯುನ್ಲೆ. ಸ್ಥಾಪನೆ ವಿನಾಶ ಎಂಚಾಪುಂಡು ಪನ್ಪುನೇನು ಬತ್ತುದು ತೆರಿಲೆ. ಗೀತೆ: ಈರೆ ಅಪ್ಪ ಈರೆ ಅಪ್ಪೆ ಆದುಲ್ಲರು. ಓಂ ಶಾಂತಿ. ಈ ಗೀತೆದ ಕಡೇತ ವಾಸಾಲು ಬರ್ಪುಂಡು ನಿಕುಲೆ ಅಂಬಿಗ ಈರೆ ಅಂಬಿಗ ಈರೆ ದೋನಿಲಾದುಲ್ಲರು. ಇಂದು ತಪ್ಪಾದುಂಡು ಎಂಚ ನಿಕುಲೆ ಪೂಜ್ಯರು ನಿಕುಲೆ ಪೂಜಾರಿ ಪಂದು ಪನ್ಪೆರೋ ಇಂದು ಸಹ ಅವೇ ರೀತಿಯಾದ ಬಿಡ್ಪುಂಡು. ಜ್ಞಾನನು ಯಥಾರ್ಥವಾದ ಅರ್ಥ ಮಲ್ತೊಂದಪ್ಪನಕುಲು ತಕ್ಷಣ ಗೀತೆನು ಉಂತದು ಬಿಡ್ಪೇರು. ದೇಪಂಡ ಬಾಬನ ನಿಂದನೆಯಾದ ಬಿಡ್ಪುಂಡು ಇತ್ತೆ ನಿಕುಲು ಜೋಕ್ಲೆಗ್ ಜ್ಞಾನ ತಿಕ್ಕುದುಂಡು ಬೇತೆ ಮನುಷ್ಯರಿಗೆ ಜ್ಞಾನ ಇಜ್ಜಿ ನಿಕುಲೆಗ್ಲ ಸಹ ಈ ಸಮಯಡೆ ತಿಕ್ಕುಂಡು. ಬೊಕ ಏಪಲ ಈ ಜ್ಞಾನ ಒಪ್ಪುಜಿ ಗೀತೆದ ಭಗವಂತರದು ಪುರುಷೋತ್ತಮಾಪನ ಜ್ಞಾನ ತಿಕ್ಕುಂಡು ಪನ್ಪುನಾತೆ ತೆರಿವೇರು. ಅಂಡ ಏಪ ತಿಕ್ಕುಂಡು ಎಂಚ ತಿಕ್ಕುಂಡು ಇಂದೇನು ಮರೆತು ಪೋತೇರು. ಗೀತೆನೇ ಧರ್ಮ ಸ್ಥಾಪನೆದ ಶಾಸ್ತ್ರವಾದುಂಡು ಬೊಕ ಹೂವೆ ಶಾಸ್ತ್ರಗಳು ಧರ್ಮಸ್ಥಾಪನಾರ್ಥವಾದ ಪೂಜೆ. ಶಾಸ್ತ್ರ ಪನ್ಪುನ ಶಬ್ದನು ಸಹ ಭಾರತಡೆ ಉಪಯೋಗ ಮಲ್ಪೊಡಾಪುಂಡು. ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯಾದುಂಡು ಒರಿನ ಮಾತ ಶಾಸ್ತ್ರಗಳು ಕಡೆಟು ಬರ್ಪುಂಡು. ಐಗಲೆಗೆ ಶಿರೋಮಣಿ ಪಂದಲೆ ಪೂಜೆರು ಜೋಕ್ಲೆಗೆ ತೇರಿದನು ವೃಕ್ಷಪತಿ ಪಾಪ ಒರಿಯೇ ಆದುಲ್ಲೇರು. ಆರು ಎಂಕಲ್ನ ಅಪ್ಪಲಾದುಲ್ಲೇರು ಪತಿಲಾದುಲ್ಲೇರು ಬೊಕ ಮಾತೆರ್ನ ಪಿತ್ತಲಾದುಲ್ಲೇರು. ಅರೆಗೆ ಪತಿಯರ್ನ ಪತಿ ಬಾಬನ ಅಪ್ಪನ ಅಪ್ಪ ಪಂದು ಪನೋಡಾಪುಂಡು. ಈ ಮಹಿಮೆ ಒರಿ ನಿರಾಕಾರಗೆ ಪನೋಡಾಪುಂಡು. ಕೃಷ್ಣ ಬೊಕ್ಕ ನಿರಾಕಾರ ಬಾಬನ ಮಹಿಮೆನು ಹೋಲಿಕೆ ಮಲ್ಪೊಡಾಪುಂಡು. ಶ್ರೀಕೃಷ್ಣ ಹೊಸ ಪ್ರಪಂಚದ ರಾಜಕುಮಾರ ಆದುಲ್ಲೆ ಐದವರ ಕೂಡ ಪರತು ಪ್ರಪಂಚದ ಸಂಗಮೆಗೊಟ್ಟು ರಾಜ್ಯೋಗನು ಎಂಚ ಕಲ್ಪವೆ. ಈತೆ ಎಂಕಲೆಗೆ ಭಗವಂತೇನ ಓದ ಒಂದುಲ್ಲೇರು ಬಂದ ನಿಕುಲು ಜೋಕುಲೆಗೆ ತೆರಿಯೊಂದರು. ನಿಕುಲೆ ಓದುದು ಈ ದೇವಿ ದೇವತೆ ಅಪ್ಪರು ದೇವತೆ ಐಂದು ಬೊಕ್ಕ ಈ ಜ್ಞಾನ ನಡಪುಜಿ ಪ್ರಾಯಲೋಪಾದು ಬುಡುಪುಂಡು. ಬಾಕಿ ಹಿಟ್ಟಿಡು ಉಪ್ಪುದಾತು ಪಂಡ ಕೆಲವೊಂಜಿ ಚಿತ್ರಗಳು ಮಾತ್ರ ಒರಿಯುಂಡು. ವಾಸ್ತವಡು ಯಾರ್ನ ಚಿತ್ರಳ ಯಥಾರ್ಥವಾದಿಜ್ಜಿ ಸುರುಸುರುಕು ಬಾಬನ ಪರಿಚಯ ತಿಕ್ಕೊಂಡು ಐದ ಆಧಾರದ್ದು ಭಗವಂತೆ ತೆರಿವೇರು ಬಂದು ಪನ್ಪೇರು. ಸ್ವಯಂ ಆರೇ ತೆರಿಪವೇರು. ನಿಕುಲು ಪ್ರಶ್ನೆಯಿಂದ ನೆಕ್ಕೇನುವರು ಸುರುಕು ಬಾಬನ ತೆರಿಯುನ್ಲೆ. ಬಾಬಾ ಆತ್ಮಲೆಗ್ ಪನ್ಪೇರು ಜೋಕ್ಲೆ ನಾನು ನೆನಪು ಮಲ್ಪುಲೆ ಕೇವಲ ರಡ್ಡು ಪಾತೆರ ನೆನಪು ದಿವನ್ಲೆ ಬಾಬಾ ತೆರಿಪವೇರು ಏನನ್ನು ನೆನಪು ಮಲ್ಪುಲೆ ಬೊಕ್ಕ 84 ಜನ್ಮದ ಚಕ್ರ ನೆನಪು ಮಲ್ಪುಲೆ ಯಾವು. ಇಂದು ರಡ್ಡು ಮುಖ್ಯ ಪಾತೆರನೇ ತೆರಿಪವಡಾಪುಂಡು. ಬಾಬ ತೆರಿಪವೇರು ನಿಕುಲು ತಮ್ಮ ಜನ್ಮನು ತೆರಿಯೊಂದಿಜ್ಜಿ ಬ್ರಾಹ್ಮಣರಿಗೆ ತೆರಿಪವೇರು ಬೇತೆ ಏರ್ಲ ಈ ಪಾತೆರನ್ನು ತೆರಿಪವೇರು ಸಾಧ್ಯ ಇಜ್ಜಿ. ಪ್ರದರ್ಶನದಲ್ಲಿ ಎತ್ತೊಂಜಿ ಸಾಲು ಉಂತುವೇರು. ಈತ ಜನ ಪೋಪೇರು ಪಂದಿತ್ತನ ಅವಶ್ಯವಾದ ಎಂಚಿನ ತೂಪಂಚನ ಉಂಡು ಬಂದು ತೆರೆದು ಉಲೈಗೆ ಪ್ರವೇಶ ಮಲ್ಪೇರು. ಒರಿಯಗೊರೆಗಳ ಕುಳ್ಳುದು ತೆರಿಪೇರಡ ಸುಸ್ತಾದ ಬಿಡ್ಪುಂಡು. ಅಪಗ ಎಂಚಿನ ಮಲ್ಪುಡು ಪ್ರದರ್ಶನ ಇಡೀ ತಿಂಗಳು ನಡಪೊಂದು ಎತ್ತಂಡಲ ಇನಿ ಮಸ್ತ್ ಜನ ಉಳ್ಳೇರು ಎಲ್ಲೇ ಅತ್ತಂಡ ಎಲ್ಲಂಜಿ ಬಲೆ ಬಂದು ಪನೋಲಿ. ಐಟ್ಲ ಏರೆಗೆ ವಿದ್ಯೆದ ಆಸಕ್ತಿ ಉಂಡೋ ಅತ್ತನ ಮನುಷ್ಯರದ್ದು ದೇವತೆಯರ ಇಷ್ಟ ಮಲ್ಪೇರೋ ಆಕ್ಲೆಗೆ ತೆರಿಪೋಡು. ಈ ಲಕ್ಷ್ಮೀನಾರಾಯಣ ಚಿತ್ರ ಅತ್ತನ ಬ್ಯಾರ್ಜಿ ತೊಜ್ಪೋಡು ಬಾಬನ ಮೂಲಕ ವಿಷ್ಣುಪುರಿತ ಮಾಲೀಕಾಯರ ಸಾಧ್ಯ. ಇತ್ತೆ ಮಸ್ತ್ ಜನಸಂದಣಿ ಉಂಡು ಐನೆರ್ದವರ ಸೇವಾ ಕೇಂದ್ರಕ್ಕೆ ಬಲೆ ವಿಲಾಸ ಅಂತೂ ಇಂದೆಟ್ಟು ಬರೆತಂಡು ಬಂದು ಪನೋಲಿ. ಇಂದೇನು ಬುಡ್ದು ಇಂದು ಸ್ವರ್ಗವಾದುಂಡು ಇಂದು ನರಕವಾದುಂಡು ಬಂದು ಪಂಡರ್ಡ ಮನುಷ್ಯರದಾದ ತೆರಿವೇರು. ಇಂದೆಟ್ಟು ಸಮಯ ವ್ಯರ್ಥ ಆದು ಬಿಡ್ಪುಂಡು. ಅಂಚನೆ ತೀಯರಡ ಮಕ್ಕಳು ಮಲ್ಲ ವ್ಯಕ್ತಿ ಆದುಲ್ಲೇರು ಸಹಕಾರ್ಯರ ಅತ್ತನ ಬಡವಿರು ಬಂದು ತೆರಿಯರಿಗೆ ಆಪುಜಿ. ಇತ್ತೆಂತೂ ಡ್ರೆಸ್ಲೇನು ಈ ರೀತಿ ಧಾರಣೆ ಮಲ್ಪೇರು ಐದು ಮಕ್ಕಳು ಸಾಹುಕಾರರೇ ಅತ್ತು ಬಡವಿರೇ ಬಂದು ಅಂತರನೇ ತೆರೆಯುಜಿ. ಸುರುಸುರುಕು ಬಾಬನ ಪರಿಚಯ ಕೊರಡು ಬಾಬಾ ಸ್ವರ್ಗನು ರಚನೆ ಮಲ್ಪನಾರಾದುಲ್ಲೇರು. ಇತ್ತೆ ಈ ಲಕ್ಷ್ಮೀನಾರಾಯಣರಕ ಓಡಾಪುನು ಗುರಿ ದೇಯ ಎದುರುಡುಂಡು ಬಾಬಾ ತೆರಿಪೇರಿಯಾನು ಸರ್ವಶ್ರೇಷ್ಠ ಆದುಲ್ಲ ಏನನ್ನು ನೆನಪು ಮಲ್ಪುಲೆ. ಇನ್ನು ವಶೀಕರಣ ಮಂತ್ರ ಬಾದುಂಡು ಏನನ್ನು ಅವರೇನೆ ನೆನಪು ಮಲ್ತರಡ ನಿಕ್ಲ ವಿಕರ್ಮುಲು ವಿನಾಶ ಆಪುಂಡು. ಬೊಕ್ಕ ವಿಷ್ಣುಪುರಿಟ್ಟು ಬರ್ಪರು ಈತನು ಅವಶ್ಯವಾದ ತೆರಿಪದು ಕೊರಡು. ಎನ್ಮ 10 ದಿನ ಮುಟ್ಟಲ ಪ್ರದರ್ಶನ ದಿವೋಡು ನಿಕುಲು ಹಲ್ಲಿ ಹಲ್ಲಿಡು ಡಂಗುರ ಸಾರೋಡು ಮನುಷ್ಯರದ್ದು ದೇವತೆ ನರಕವಾಸಿರ್ದು ಸ್ವರ್ಗವಾಸಿಲು ಎಂಚಾಪರ ಪಂದು ಬತ್ತು ತೆರಿಯುನ್ಲೆ
ಸ್ಥಾಪನೆ ಬೊಕ ವಿನಾಶ ಎಂಚಾಪುನ ಪಂದ ತೆರಿವನ್ಲೆ ಮಸ್ತ್ ಯುಕ್ತಿ ಇಪ್ಪುಡು. ನಿಕುಲು ಜೋಕುಲು ತೆರಿವಂದರು ಸತ್ಯಯುಗ ಬೊಕ ಕಲಿಯುಗೊಟ್ಟು ರಾತ್ರಿ ಪಗಿಲಿದ ಅಂತರ ಉಂಡು. ಬ್ರಹ್ಮನ ದಿನ ಬೊಕ ಬ್ರಹ್ಮನ ರಾತ್ರಿ ಪಂದ ಲೆಪ್ಪುಡಾಪುಂಡು. ಬ್ರಹ್ಮನ ದಿನನೇ ವಿಷ್ಣುನ ದಿನ, ವಿಷ್ಣುನ ದಿನನೇ ಬ್ರಹ್ಮನ ದಿನ. ರಡ್ಡುಲ ಒಂಜಿ ಆದುಂಡು. ಬ್ರಹ್ಮನ 84 ಜನ್ಮಲು ಪಾಂಡಲ ಪನೊಲಿ, ಅತ್ತನ ವಿಷ್ಣುನ 84 ಜನ್ಮಲು ಎಂಚಲ ಪನೊಲಿ. ಕೇವಲ ಈ ಮಸ್ತ್ ಎಲ್ಯಾಯ್ನ ಜನ್ಮಡು ಅಂತರ ಒಂದು. ಈ ಪಾತ್ರವನ್ನು ಬುದ್ಧಿಡು ಕುಲ್ಲವಡಾಪುಂಡು. ಧಾರಣ ಇಜ್ಜಿ ಪಂದಿತ್ತನ ಬೇತಕ್ಲಿಗೆ ಎಂಚ ತೆರಿಪವರು. ಇನ್ನೇನು ತೆರಿಪವನು ಮಸ್ತ್ ಸಹಜವಾದುಂಡು. ಕೇವಲ ಲಕ್ಷ್ಮೀನಾರಾಯಣರ ಚಿತ್ರದ ಎದುರುಡು ಈ ವಿಚಾರವನ್ನು ತೆರಿಪಲಿ. ಬಾಬನ ಮೂಲಕ ಇಂಚಿನ ಪದವಿನ ಪಡೆಯವಡಾಪುಂಡು. ಬೊಕ್ಕ ನರಕದ ವಿನಾಶಲ ಎದುರುಡು ಉಂತುದುಂಡು. ಮನುಷ್ಯರಂತೂ ತಮ್ಮ ಮಾನವ ಮತವನ್ನೇ ತೆರಿಪವೆರು. ಇದು ಈಶ್ವರ್ಯ ಮತವಾದುಂಡು. ಎಂಕುಲು ಆತ್ಮಲಿಗೆ ಈಶ್ವರದ ತಿಕ್ಕದುಂಡು. ನಿರಾಕಾರ ಆತ್ಮಲಿಗೆ ನಿರಾಕಾರ ಪರಮಾತ್ಮನ ಮತ ತಿಕ್ಕುಂಡು. ಒರಿನ ಮಾತ ಮಾನವ ಮತ ಆದುಂಡು. ಇಂದೆಟ್ಟು ರಾತ್ರಿ ಪಗಿಲಿದ ಅಂತರ ಉಂಡತ್ತೆ. ಸಾಧು ಸನ್ಯಾಸುಲು ಏರ್ಲ ಸಹ ಈ ಮತನು ಕೊರೆ ಸಾಧ್ಯಜ್ಜಿ ಈಶ್ವರ್ಯ ಮತ ಒರಾಣೆ ಮಾತ್ರ ತಿಕ್ಕುನು. ಏಪ ಈಶ್ವರ್ಯ ಬರ್ಪಿರೋ ಅಪಗ ಆರ್ನ ಮತ ತಲಕ ಎಂಕ್ಲು ಶ್ರೇಷ್ಠ ಒಂದುಲ್ಲ. ಆರು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆರೆಗಾದೆ ಬರ್ಪಿರು. ಈ ಅಂಶವನ್ನು ಧಾರಣೆ ಮಲ್ತನೋಡು. ಇಂದೆರ್ದು ಅವು ಸಮಯಡು ಸ್ಮೃತಿಗೆ ಬರ್ಪುನು. ಮುಖ್ಯ ಪಾತೆರ ಒಂತೆನೆ ತೆರಿಪಂಡಲ ಸಹ ಸಾಕು ಯಾವುಂಡು. ಒಂಜಿ ಲಕ್ಷ್ಮೀನಾರಾಯಣರ ಚಿತ್ರವನ್ನು ತೆರಿಪಂಡಲ ಯಾವು. ಇಂದು ಗುರಿ ಉದ್ದೇಶದ ಚಿತ್ರ ಆದುಂಡು. ಭಗವಂತೆ ಈ ಹೊಸ ಪ್ರಪಂಚ ರಚನೆ ಮಲ್ತದೆ. ಭಗವಂತನ ಪುರುಷೋತ್ತಮ ಸಂಗಮೆಗೊಟ್ಟು ಮೇರೆಗೆ ಓದ ಒಂದುಲ್ಲೇರು. ಈ ಪುರುಷೋತ್ತಮ ಯುಗತ ಬಗ್ಗೆ ಏರೆಗ್ಲ ತಿಳಿದಿಜ್ಜಿ ಐನೇರದವರ ನಿಕುಲು ಜೋಕುಲೆಗೆ ಇಂದು ಮಾತ ಪಾತೆರನ್ನು ಕೇಂದಿ ಎತ್ತೊಂಜಿ ಖುಷಿ ಆವಡು. ಕೇಂಡಿ ಬೊಕ್ಕ ತೆರಿಪವನೆಟ್ಟು ನಲ್ಲ ಖುಷಿ ಆಪುಂಡು. ಸರ್ವಿಸ್ ಮಲ್ಪು ನಕ್ಲೆಗು ಬ್ರಾಹ್ಮಣರು ಪಂದು ಪನ್ಪೇರು. ನಿಕಲ್ನ ಕೈತಳ್ಳು ಸತ್ಯ ಗೀತೆ ಉಂಡು. ಬ್ರಾಹ್ಮಣರಡ್ಲ ನಂಬರ್ 1 ಉಪ್ಪಿರತ್ತೆ. ಕೆಲವು ಬ್ರಾಹ್ಮಣರು ಮಸ್ತ್ ಪ್ರಸಿದ್ಧ ಆದುಲ್ಲೇರು. ಮಸ್ತ್ ಸಂಪಾದನೆ ಮಲ್ಪೇರು. ನನ್ನ ಕೆಲವರೆಗೂ ತಿನ್ರೆಲ್ಲಗಳ ತಿಕ್ಕುಜಿ. ಕೆಲವು ಬ್ರಾಹ್ಮಣರು ಲಕ್ಷಾಧೀಶ್ವರ ಆದುಪ್ಪೇರು. ಮಸ್ತ್ ಖುಷಿರ್ದು ನಶಿರ್ದು ಎಂಕ್ಲು ಬ್ರಾಹ್ಮಣ ಕುಲತಕ್ಲು ಪಂದು ಪನ್ನೋರು. ಸತ್ಯ ಬ್ರಾಹ್ಮಣ ಕುಲತ ಬಗ್ಗೆ ಏರೆಗ್ಲ ತಿಳಿದಿಜಿ ಬ್ರಾಹ್ಮಣರು ಉತ್ತಮರು ಪಂದು ಪನ್ನೋಡಾಪುಂಡು. ಐನರ್ದವರನೆ ಬ್ರಾಹ್ಮಣರಿಗೆ ತಿನ್ಪವಿರು. ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ವರ್ಣದಕ್ಲಿಗೆ ಏಪಲ ಈ ದಾನವನ್ನು ಮಲ್ಪನ ಪದ್ಧತಿ ಇಜ್ಜಿ. ಬ್ರಾಹ್ಮಣರಿಗೆ ಮಲ್ಪಿರು. ಐನೇರ್ದವರ ಬಾಬಾ ತೆರಿಪೇರು. ಬ್ರಾಹ್ಮಣರಿಗೆ ನಿಕಲು ಮಸ್ತಿ ಎಡ್ಡೆ ತೆರಿಪಲಿ. ಬ್ರಾಹ್ಮಣರು ನಾವು ಸಂಘಟನೆ ಉಪ್ಪುಂಡತೆ. ಬ್ರಹ್ಮೆ ಏರ್ನ ಮಗೆ ಅದುಲ್ಲೆ ಪನ್ಪುನೆಯನ್ನು ಸಹ ತೆರಿಪದು ಕೊರಡು. ಒಲ್ಪ ಆಕಲ್ನ ಸಂಘಟನೆ ಸೇರೋನು ಪನ್ಪುನೆಯನ್ನು ತೆರಿದು ಪೋಡು. ನಿಕಲು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪಲಿ ಆದುಂಡು. ವಾನಪ್ರಸ್ಥ ಮಹಿಳೆಯರ್ನ ಸಭೆಲ ಉಪ್ಪುಂಡು. ಎಂಕುಲು ಒಲ್ಪ ಪೋಪ ಪನ್ಪುನೆಯನ್ನು ಬಾಬಾಗ ಸಮಾಚಾರವನ್ನು ತೆರಿಪವನ ಇಜ್ಜಿ. ಮಾತಲ ಕಾಡಾದು ಬುರ್ತುಂಡು. ನಿಕಲು ಓಡಿಗೆ ಪೋಂಡಲ ಸಹ ಬೇಟೆ ಮಲ್ತೊಂದು ಬರಲಿ. ಪ್ರಜೆಕ್ಲೇನು ಮಲ್ತೊಂದು ಬರ್ಪರು. ರಾಜ್ಯನ್ಲ ಸಹ ನಿಕಲು ತಯಾರು ಮಲ್ಪೊಲಿ. ಮಸ್ತ್ ಸೇವೆರ್ದು ಬೈಗ್ 5 ಗಂಟೆ ಬಿಡು ತಿಕ್ಕೊಂಡು ಐನೇರ್ದವರ ಇನ್ನು ಇಂಚಿಂಚಿನ ಕಡೆ ಪೋಡು ಬಂದು ಪಟ್ಟಿಡು ಬರೆದು ಬಾಬಾ ಮಸ್ತ್ ಯುಕ್ತಿನ ತೆರಿಪವರು. ಬಾಬಾ ಜೋಕುನೊಟ್ಟಿಗೆ ಪಾತೆರುವರು. ಇದು ಪಕ್ಕ ನಿಶ್ಚಯ ಉಂಡು. ಯಾನ ಆತ್ಮ ಅದುಲ್ಲೆ ಪರಮಾತ್ಮನ ಎಂಕ್ಲೆಗೆ ಓದವಿರು ತೆರಿಪವಿರು. ಎಂಕ್ಲು ಧಾರಣೆ ಮಲ್ತೊನಡಾಪುಂಡು. ಇಂಚ ಶಾಸ್ತ್ರವನ್ನು ಅಧ್ಯಯನ ಮಲ್ಪಿರು ಬಂದಿತ್ತಂಡ ಐತ ಸಂಸ್ಕಾರವನ್ನು ದೆತ್ತೊಂದು ಪೋಪೇರು. ಐನೇರ್ದವರ ನನೊಂಜಿ ಜನ್ಮಡ್ಲ ಸಹ ಆ ಸಂಸ್ಕಾರ ಸ್ಮೃತಿಟ್ಟು ಬತ್ತದು ಬಿಡ್ಕೊಂಡು ಮಕ್ಕಳು ಪಿರವದ ಜನ್ಮದ ಸಂಸ್ಕಾರವನ್ನು ದೆತ್ತೊಂದು ಬೈದೇರು ಪಂದು ಪನ್ನೋಡಾಪುಂಡು. ಏರು ಮಸ್ತ್ ಶಾಸ್ತ್ರವನ್ನು ಓದುವಿರೋ ಅಕ್ಲೆಗೆ ಅಥಾರಿಟಿ ಪಂದು ಲೆಪ್ಪೋಡಾಪುಂಡು. ಅಕ್ಲಿನ ಆಲ್ಮೈಟಿ ಪಂದು ಲೆಪ್ಪುಜಿರು. ಇಂದು ಗೊಬ್ಬು ಆದುಂಡು. ಇಂದೇನು ಬಾಬನೆ ತೆರಿಪೇರು. ಇಂದೆಟ್ಟು ಹೊಸ ಪಾತೆರೆಜ್ಜಿ ನಾಟಕ ಮಲ್ತದನು. ಇನ್ನು ಮಸ್ತ್ ತೆರಿವು ನಂಚಿನ ಆದುಂಡು. ಇಂದು ಪರತು ಪ್ರಪಂಚ ಪಂದು ಜೋಕುಲು ತೆರಿಯೊಂದಿಜೇರು. ಬಾಬಾ ತೆರಿಪೇರು ಯಾನು ಬತ್ತದು ಬಿಡ್ತೆ. ಮಹಾಭಾರತ ಲಡೈ ಎದುರುಡು ಉಂತುದುಂಡು. ಮನುಷ್ಯರ ಅಜ್ಞಾನ ಅಂಧಕಾರಡು ಜೈದಿರು. ಭಕ್ತಿಗ ಅಜ್ಞಾನ ಪಂದು ಪನ್ನೋಡಾಪುಂಡು. ಜ್ಞಾನ ಸಾಗರ ಒರಿ ಬಾಬನೆ ಆದುರ್ಲೇರು. ಏರು ಮಸ್ತ್ ಭಕ್ತಿ ಮಲ್ಪಿರೋ ಅಕ್ಲು ಭಕ್ತಿದ ಸಾಗರ ಆದುರ್ಲೇರು. ಭಕ್ತರ್ನ ಮಾಲೆಲ ಉಂಡತೆ. ಭಕ್ತರ್ನ ಮಾಲೆದ ಪುದರ್ನ ಸಂಗ್ರಹ ಮಲ್ಪಡು. ಭಕ್ತಿ ಮಾಲೆ ದ್ವಾಪರದು ಕಲಿಯುಗ ಮುಟ್ಟಾಲ ಉಪ್ಪುಂಡು. ಜೋಕ್ಲಿಗೆ ಮಸ್ತ್ ಖುಷಿ ಉಪ್ಪುಂಡು. ದಿನವಿಡೀ ಸೇವೆ ಮಲ್ತೊಂದು ಉಪ್ಪರೋ ಅಕ್ಲಿಗೆ ಮಸ್ತ್ ಖುಷಿ ಉಪ್ಪುಂಡು. ಬಾಬಾ ತೆರಿಪದಿರು ಮಾಲೆ ಅಂತೂ ಮಸ್ತ್ ಮಲ್ಲಾದುಂಡು. 1000 ಅಂದಾಜಿಡು ಉಪ್ಪುಂಡು. ಕೆಲವರು ಕೆಲವೊಂಜಿ ಕಡೆರ್ದು ಆಕರ್ಷಿತ ಆಪೇರು. ಈತು ಮಲ್ಲ ಮಾಲೆನ ಮಲ್ತೆರು ಬಂದಿತ್ತಂಡ ಅವಶ್ಯವಾದ ಎಂಚಿನಾಂಡಲ ಆಪುನತ್ತೆ. ಮನುಷ್ಯರು ಬಾಯಿರ್ದು ರಾಮರಾಮ ಪಂದು ಜಪ ಮಲ್ಪೇರು. ಅಪಗ ಆಕ್ಲೇನು ಸ್ಪಷ್ಟನೆ ಮಲ್ಪಡು. ರಾಮರಾಮ ಪಂದು ಪನ್ಲೆ ಏರೇನು ನೆನಪು ಮಲ್ಪರು. ನಿಕಲು ಒವ್ವೆ ಸತ್ಸಂಗೋಡ ಅಂಡಲ ಪೋಲೆ ಕುಳ್ಳೊಂದು ಕೇನೊಲಿ ಹನುಮಂತನ ಉದಾಹರಣೆ ಉಂಡತ್ತೆ. ಒಲ್ಪ ಸತ್ಸಂಗ ಉಪ್ಪುಂಡು. ಅಲ್ಪ ಚಪ್ಪಲಿ ಬುಡುಪುನ ಜಾಗಡು ಕುಳೊಂದಿತ್ತೇರು. ನಿಕುಲು ಸಹ ಅವಕಾಶವನ್ನು ಪಡೆಯುವನುಡು. ನಿಕುಲು ಮಸ್ತ್ ಸರ್ವಿಸ್ ಮಲ್ಪರೆ ಸಾಧ್ಯ. ಏಪ ಜ್ಞಾನದ ವಿಚಾರಡು ಬುದ್ಧಿಡುಪ್ಪುಂಡು. ಜ್ಞಾನಡು ಮಸ್ತಾದುಪ್ಪುರೋ ಅಪಗನೆ ಸರ್ವಿಸ್ ಸಫಲತೆಯಾಪುಂಡು. ಸರ್ವಿಸ್ದ ಮಸ್ತ್ ಯುಕ್ತಿಲೇನು
ಉಂಡು ರಾಮಾಯಣ ಭಾಗವತ ಇಂಚಿನೆತ್ತ ಮಸ್ತ್ ಪಾತೆರಳುಂಡು ಇಂದೇತ ಮಿತ್ತ ನಿಕ್ಲು ಗಮನ ಹರಿಸವಲಿ. ಕೇವಲ ಅಂಧಶ್ರದ್ಧೆರ್ದು ಕುಳ್ದು ಸತ್ಸಂಗ ಮಲ್ಪುನತ್ತು ತೆರಿಪಲೆ ಎಂಕುಲಂತೂ ತಮ್ಮ ಕಲ್ಯಾಣ ಮಲ್ಪರಿ ಇಷ್ಟ ಮಲ್ಪ ಆ ಭಕ್ತಿ ಬೇತೆಯಾದುಂಡು ಈ ಜ್ಞಾನನೆ ಬೇತೆಯಾದುಂಡು. ಜ್ಞಾನನು ಒರಿ ಜ್ಞಾನೇಶ್ವರ ಬಾಬನೆ ತೆರಿಪವೆರು ಸೇವೆಯಂತೂ ಮಸ್ತುಂಡು ಕೇವಲ ಇನ್ನೇನು ತೆರಿಪಲೆ ಸರ್ವಶ್ರೇಷ್ಠ ಏರು ಒರಿ ಭಗವಂತನೇ ಸರ್ವಶ್ರೇಷ್ಠ ಆದುಲ್ಲೇರು ಅರೆರ್ದೆ ಆಸ್ತಿ ತಿಕ್ಕುಂಡು ಒರಿನ ಮಾತಲಾರ್ನ ರಚನೆಯಾದುಂಡು ಜೋಕ್ಲೆಗೆ ಸರ್ವಿಸಿದ ಮಸ್ತ್ ಅಭಿರುಚಿ ಉಪ್ಪುಂಡು ನಿಕುಲು ರಾಜ್ಯ ಮಲ್ಪೋಡು ಬಂದಿತ್ತನ ಪ್ರಜೆಕ್ಲೆನ್ ತಯಾರು ಮಲ್ಪೋಡು ಆಪುಂಡು ಬಾಬನ ನೆನಪು ಮಲ್ತಾಡ ಅಂತಿಮ ಗತಿ ಸೋಗತಿ ಆಪುಂಡು ಪನ್ಪುನ ಮಹಾಮಂತ್ರ ಉಂಡು. ಇದು ಕಡಿಮೆನೆ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದ ದಿಕ್ಕಿನಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚೆ ನಮಸ್ತೆ. ಆತ್ಮೀಯ ಜೋಕ್ಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾ ವಶೀಕರಣ ಮಂತ್ರನು ಕೊಡ್ತೇರೋ ಐನು ಮಾತೆರೆಗಳು ತೆರಿಪಾಡಾಪುಂಡು ಸರ್ವಿಸ್ತ ಬೇತೆ ಬೇತೆ ಯುಕ್ತಿನ ರಚನೆ ಮಲ್ಪಡಾಪುಂಡು ಜನಸಂದನಿಡು ಪಂಡ ಜಿಂಜ ಜನತ್ತಿನಲ್ಪ ತಮ್ಮ ಸಮಯನ ವ್ಯರ್ಥ ಮಲ್ಪೆರಬಲ್ಲಿ. ರೆಡ್ ಜ್ಞಾನದ ಅಂಶನು ಬುದ್ಧಿಡು ದಿವೊಂದು ಜ್ಞಾನೋಡು ಮಸ್ತಾದು ಪೋಡಾಪುಂಡು ಹನುಮಂತನ ತರಹ ಪೋದು ಸತ್ಸಂಗಡು ಕುಲ್ಲೋಡು 5 ಬಕ್ಕಾಕಲ ಸೇವೆ ಮಲ್ಪೋಡು ಖುಷಿ ಟುಪ್ಪರೆ ಇಡೀ ದಿನ ಸೇವೆ ಮಲ್ಪೋಡು. ವರದಾನ ಯಾನು ಬಕ್ಕ ಎನ್ನವು ಪಂಪುನೇನು ಬಲಿ ಕೊರಪುನಂಚಿನ ಸಂಪೂರ್ಣ ಮಹಾಬಲಿ ಭವ. ಹದ್ದದ ಒವ್ವೆ ವ್ಯಕ್ತಿ ಅತ್ತನ ವೈಭವದ ಸೆಲೆತ ಇಂದು ಎನ್ನತನವಾದುಂಡು ಈ ಎನ್ನತನವನ್ನು ಬಕ್ಕ ಯಾನು ಮಲ್ಪೆ ಯಾನೇ ಮಲ್ತೆ ಈ ಎನ್ನತನವನ್ನು ಸಂಪೂರ್ಣ ಸಮರ್ಪಣೆ ಮಲ್ಪುನಂಚಿನ ಪಂಡ ಬಲಿ ಕೊರಪುನಂಚಿನ ಕುಲೆ ಮಹಾಬಲಿಯಾದುಲ್ಲೇರು. ಏಪ ಹದ್ದದ ಯಾನು ಎನ್ನತನ ಸಮರ್ಪಣೆ ಅನಗ ಸಂಪೂರ್ಣ ಅತ್ತಂಡ ಬಾಬನ ಸಮಾನಾಪರು. ಯಾನು ಮಲ್ತೊಂದುಲ್ಲೆ ಅತ್ತು ಬಾಬಾ ಮಲ್ತೊಂದುಲ್ಲೇರು ಬಾಬಾ ನಡಪೊಂದುಲ್ಲೇರು ಒವ್ವೆ ಪಾತೆರುಡು ಯಾನು ಪನ್ಪುನಕ್ಕೆ ಬದಲಾದು ಸದಾ ಸ್ವಾಭಾವಿಕ ಭಾಷೆಲ್ಲ ಬಾಬಾ ಪನ್ಪುನ ಶಬ್ದನೇ ಬರಡು ಯಾನು ಪನ್ಪುನ ಶಬ್ದ ಅತ್ತು. ಸ್ಲೋಗನ್ ಸಂಕಲ್ಪಡು ಇಂಚಿನ ದೃಢತೆ ಧಾರಣೆ ಮಲ್ಪುಲೆ ಒಯ್ದು ಯೋಚನೆ ಮಲ್ಪುನವು ಸಮಾನ ಆದು ಬಿಡ್ಪುನು. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಸ್ ಕೊರ್ಪುನ ಸೇವೆನ ಮಲ್ಪುಲೆ ಸಮಯ ಪ್ರಮಾಣ ಇತ್ತೆ ಮನಸ್ಸ ಬಕ್ಕ ವಾಚದ ಒಟ್ಟಿಗೆ ಸೇವೆ ಮಲ್ಪುಲೆ ಆಂಡ ವಾಚ ಸೇವೆ ಸಹಜವಾದುಂಡು. ಮನಸ್ಸದ ಗಮನ ಕೊರ್ಪುನ ಪಾತೆರಾದುಂಡು ಇಂದಕ್ಕಾದ ಸರ್ವ ಆತ್ಮರಿಗೆ ಪ್ರತಿ ಮನಸ್ಸು ಶುಭ ಭಾವನೆ ಶುಭ ಕಾಮನೆದ ಸಂಕಲ್ಪ ಪಡು ಪಾತೆರಡು ಮಧುರತೆ ಸಂತುಷ್ಟತೆ ಸಫಲತೆ ನವೀನತೆ ಆದುಂಡು. ಐನಿರ್ದವರ ಸಹಜ ಸಫಲತೆ ತಿಕ್ಕೊಂದುಪ್ಪುಂಡು. ಅಚ್ಚ ಓಂ ಶಾಂತಿ.